ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ನಾನಿವತ್ತು ಬೆಳಿಗ್ಗೆನೇ ವ್ಲಾಗ್ ಸ್ಟಾರ್ಟ್ ಮಾಡಿದ್ದೀನಿ. 7 ಆಯಿತು. ಅನ್ನಕ್ಕೆ ನೀರಿಡಬೇಕು ಅಂತ ಅಕ್ಕಿನ ತೊಳೆಯಕ್ಕೆ ಬಂದಿದ್ದೀನಿ. ನಾನು ತುಳುವಲ್ಲಿ ವ್ಲಾಗ್ ಮಾಡ್ತಾಯಿದ್ದೀನಿ. ಅಂದರೆ ಕನ್ನಡ ಮಾತಾಡಬೇಕಾದ್ರೆ ಸ್ವಲ್ಪ ಪ್ರಾಬ್ಲಮ್ ಆಗುತ್ತೆ. ಹಾಗಾಗಿ ದಯವಿಟ್ಟು ಕ್ಷಮೆ ಇರಲಿ. ಬನ್ನಿ, ನಾನು ತುಳುವಲ್ಲೇ ಮಾತಾಡ್ತೀನಿ, ಕನ್ನಡದಲ್ಲೂ ಮಾತಾಡ್ತೀನಿ ಅಲ್ಲಲ್ಲಿ. ಅಕ್ಕಿನ ತೊಳೆಯೋಣ. ಆನಂದರಿ ಆನಂದ್ ಮೈಂದಿಗೆ ಫ್ಲೈಟೇ ತೋಜುಜ್ಜಿ ಆತ ಮೈಂದುಂಡವೆ ಕಣ್ಣಿಗೆ ತೋಜುಜ್ಜಿ ಅಳಿಪಾಡುಗ ಬೆಯ್ಯರನೇ ಪೊರ್ತು ತೆಪ್ಪುಂಡು ದಪಂದ ಕುಕ್ಕರ್ ಸರಿಜ್ಜಿ ಇಕ್ಲ ಎಣ್ಣರು ದಿನೋಲ ಮೊಲ್ಲ ಒಂಚೆ ಪನ್ಪಾಲು ಉಂಡು ಜಾತ ಅನ್ಕೊಂಡು ಬಲ್ಲೆ ಶಾಲೆ ಪೋನಾಗ ನುಪ್ಪೋಡು ಐಕ್ ಪಕ್ಕದಾಲತ್ತು ಪದೆಂಗಿ ಬೇಯ್ಯರ ದೀದೆ ಅಂಪಿದಾಯಿ ಬತ್ತೀನಿ ಅರಿಲುಂಬರೆ ಪದೆಂಗಿ ಬೇಯ್ತು ಬೇಯೊಂದು ಬತ್ತೀನಿ ಯಾಕೆ ದಾಲ ಪಾರ್ದಿಜಿ ನನಪಡೋಡು ನೀರುಳ್ಳಿ ಶುಂಠಿ ಕಾಯಿ ಮುಂಚಿ ಬೇವ್ರ ಸೊಪ್ಪು ಬೆಳ್ಳುಳ್ಳಿ ಪೂರ ನನಪಡೋಡು ಬೆಲ್ಲ ಪಾಡ್ನು ನಮಗೆ ಲಕೊಂದು ಬತ್ತೆ ಆಯೇನಿ ಆದತ್ತ ಕಸರತ್ತು ಮಲ್ಬೆ ಗೊತ್ತು. ಕಸ ಎಲ್ಲ ರೆಡಿಯೇ ಮಲ್ತೆ ಬೆಲ್ಲ ಪಾಡುವೆ. ಯಾವ ಬೆಲ್ಲ ನೆಕ್ಕು ರಡ್ಡು ತುಂಡಿ ಬೆಲ್ಲ ಪಾಡುವೆ. ಯಾವು ಕು ಬಂದೀತು ಅತ್ತ ಇತ್ತ ನೋಡಿತು, ಎಲ್ಲಿಗೆ ಇದು ಹೊರಟಿತು, ಎಲ್ಲಿಗೆ ಚಪ್ಪಲು ಹಾಕುದು ಓಯ್. ಪದೆಂಗಿಗೆ ಯಾನು ಬೇವ್ರ ಸೊಪ್ಪು ನೀರುಳ್ಳಿ ಬೆಳ್ಳುಳ್ಳಿ ಶುಂಠಿ ಮುಂಚಿ ಹಸಿ ಮುಂಚಿ ಪಾರ್ದು ಬೇರೆ ದಿಕ್ಕ ಒಂಚೂರು ರುಚಿಗೆ ತಕ್ಕ ಉಪ್ಪು ಪಾಡೊಂದಿಲ್ಲ ಬೆಯ್ಯೊಂದು ಬತ್ತಂಗೆ ಜಾಸ್ತಿ ಉಪ್ಪು ಬಂಡ ತಿಂದ್ರೆ ಅಪ್ಪುಜಿ ಬೆಯ್ಯಾಡು ಒಂಜಿ ಚೂರು ಬೆಂದಿರ್ಗು ತೂಪಾಡ್ದಿನೇಜಿ ನೆನೆಪ್ಪೆಜ್ಜಿ ಶೇ ಬಾಳೆಗೆ ಪೊರ್ತಾಯನ್ನು 7 ಗಂಟೆ ಯಾಪಲ ಬೇಗ ಪಾಡುವೆನು ನೀ ಹಸ್ಬೆಂಡ್ ಇಜ್ಜರು ಅವರು ಬೇಗ ಕಾಂಡೆ ಒಂಜಿ ಬಾಡಿಗೆ ಒಂದು ಪೋಯರು ಇಂಚ ಅದೇ ಇಜ್ಜಿಡ ಒಂಜಿ ಬೇಲೆ ಪಿದಾಯ್ದ ಬೇಲೆ ಮಲ್ಪುವೆರಾರು ಭಾಜನದ ಒಂಚೂರು ದಿಕ್ಕುವೆರು ಅಂಚ ಇನ್ನು ಬೆಂದಿರು ತೂಪಾಡ್ಗ ಪೊರ್ತಾಪು ಇತ್ತೆ ಡೊಂಡೆ ನಾಯಿ ಗೊಂಗೆ ಬಂದ್ರೆ ವರ್ಪೂಜೆಗೆ ಡೊಂಡೆ ನಾಯಿ ಅತ್ತೆ ಬಾಬಾ ಕೋಟೆ ಒಡೆಗೆ ತಾಗದಿ ನೀರಿಗೆ ಶಾಲೆಡು ಎಂಕಲ್ನ ಬಾಬಾಗು ಶಾಲೆಡು ಬಾರಿ ಬೇಲೆ ಎತ್ತು ಎಂಚಿನ ತಾಗದಿನ ತೊಚ್ಪಲ್ಲೆ ಹಾಕ್ಲೆಗೆ ಫ್ರೆಂಡ್ ಹಾಕ್ಲೆಗೆ ತೊಚ್ಪಲ್ಲೆ ಹಾಕಲು ತೂಪೇರಿದೆಗೆ ಮರ್ದದಲ್ಲ ಪನ್ಪೇರು ಬಿಮ್ಮನ್ ಕಟ್ಟು ಮಲ್ತೊಂದು ಒಯ್ದೆ ಅತ್ತೆ ಬಾಬಾ ಬಿಮ್ಮನ್ ಕಟ್ಟು ಮಲ್ತೊಂದು ಒಯ್ದಿನ ತೇರು ಲಿಪ್ಪುದ ಮಿತ್ತು ಕಟ್ಟು ಬಾಬಾ ABCD ಬನ್ನೆ ABCD EFG ಬನ್ನೆ ದಾನೆ 12 ಏತಿ ಎಡ್ಡೆ ಗೊತ್ತುಂಡ ಕಾಂಡೆ 12 ಬಾಯಿ ಎಡ್ಡೆ ಊರ ಹೋದರೆ ನೋತು ಅಮ್ಮ ಎಲ್ಲಿಯಪ್ಪು ನಾವು ಓದೊಂದೇ ಇತ್ತುಜಿ ಬಜಿ ಬೂಸು ಅಮ್ಮ ಬಜ್ಜಿ ದಡ್ಡಿ ಓದುದಿತ್ತು ನಾನು ಬಾಳ ಅಂದ ಅಮ್ಮ ಹುಷಾರ ಎತ್ತಿಜಿ ಓದುನೆತ್ತು ದಡ್ಡಿ ಅಂದ ದಡ್ಡಿ ಅಮ್ಮ ತೀರು ಹುಷಾರುಳ್ಳರ ತೀರು ಓದುನೆಟ್ಟು ಪುರ ಅಮ್ಮ ಪಲ್ಯಕ್ಕೆ ಓದುವಲ್ಲ ತೀರು ಪಲ್ಲೆ ಪನ್ನು ಬಿಮ್ಮ ಕಟ್ಟ ಮಲ್ತೊಂದು ಶಾಲೆ ಹಿಡ್ದು ಪಲ್ಲೆ ABCD ಬಲ್ಲೆ
ಪನ್ನು ಎ ಬಿ ಸಿ ಡಿ ಪನ್ಲೆ ಹುಷಾರಿಗೆ ಇರು ಜಡ್ಡು ಮುಟ್ಟ ಪಲ್ಲೆ ಬೇಗ ಹಾಂ ಪಣ್ಣು ಬೇಗ ಟೊಮೆಟೊದ ಸಾರು ಮಲ್ದಿನಿ ತೊಗೊಡ್ಸಾರೆ ಇಲ್ಲ ಈ ಪಾರ್ದು ಒಂಚೂರು ಉಂಡು ಬಾಲೆ ಶಾಲೆ ಪುನಃ ಕಚ್ಕೋಡು ಇತ್ತ ರಪ ರಪ ಮಲ್ಪರೆ ಬೊಕ್ಕಂತ ಕುಕ್ಕರ್ಗೆ ಶುರುವಾಂಡು ಮುಪ್ಪೊಡ್ದು ಒಂದು ಬರ್ತೀನಿ ಕೋಡಿಗೆ ಕೂಡ ಅಂಡ ಪೂಂಡು ಅಂತ ಪೊರ್ತು ಅಂಚ ಮಲ್ಪದು ಬೊಕ್ಕ ಬಂದು ಮಲ್ಪುನಿ ಅದು ಬಂದು ಮಲ್ತು ಒಂಜಿ 1/4 ಗಂಟೆ ಬಿಡ್ದು ಕುಡ ತೀದು ಕುಡ ಹಂಗೆ ಮಲ್ಪುನು ಅಂಚ ಮಲ್ಪುನಿತ್ತೆ ಮಸ್ತ್ ಸಮಯ ಇರ್ದಿಂಚಿ ನಾನಾ ಬನಾನಯ್ಯ ಬನಾನಾ ಅವು ಇಟ್ಟಿದ್ದೀರಿ ನೆಟ್ಟದಿಲ್ಲ ಹತ್ತು ಅವು ಬನಾನ ಒಂದು ಪರ್ನದಿಲ್ಲ ಫಸ್ಟ್ ಇದು ಕೈ ತನಿ ತುಂದಿಲ್ಲ ಅವು ಉಮಿಲ್ ರಾಕೊಂಡವ್ರು ಬನಾನತೆ ನಾನ ಅತ್ತಿಯ ಬನಾನ ಬಾನಾನಾ ಮೀನು ಕಂದೇರು ಇಂಚಿನಪ್ಪ ಒಂದು ಕೊಡ್ಡೆಯಿ ಪಕ್ಕ ಒಂದು ಮುರು ಮೀನು ಕಾಯ್ಪುಗ ಕೊಟ್ಟೆಯಿನ ಕಾಜು ಮಲ್ಪುಗ ಅವನ್ ಪೊತ್ತುದ ನನ್ನ ಕಡೇರ ಮೀನು ಕಣದಿರು ಪುಳಿ ಪಾಡುಗ ಪುಳಿ ಇತ್ತಿಯಾವ ಗೊತ್ತಚ್ಚಿ ಅಂದಾಜಿ ಪಾಡ್ಕ ಕಡೇರ ಪಾಡ್ಕ ಸಾಮಾನು ಕಟ್ಟಿದ್ದು ಪೊತ್ತುದ बाबन और बेल्ट दे पर आप नहीं पड़ गया ಬಾಯ್ ದೀಪಿನಿ ಜೀರಿಗೆದ ಬಾಲೆ ಪೋಯೆ ಶಾಲೆಗೆ ನಾನು ರಪ ರಪ ಚಾ ಪರ್ದು ತಿಂದುದು ಬೊಕ್ಕ ಮೀನು ಮಲ್ಪರೆ ಪೋಪಿನಿ ಎಂಚಿನ ಪನ್ಗೆ ದಾದ ನಿಕ್ಕು ದಾದ ಪನ್ ದಾದ ಎಂಚಿನದೇ ನೀನು ಅಮ್ಮಲಂತೂ ಆತ ದೂರೋಡು ಉಂಟುದಲ್ಲ ದಾದ ಈದದ ಎಂಚಿನಂದಿಜ್ಜ ದಾದ ಪನ್ನುವನು ದಾದ ಬೋಡು ಒಂತ ಕಾಪಲೆ ಉಂತುಲೆ ದೀತೆ ಮತ್ತೆ ಪೂರ ಕಟ್ಟು ಮಲ್ತು ದೀಚಿನ ಪೂರ ಪಾಡ್ಗ ನೀರುಳ್ಳಿ ಟೊಮೆಟೊ ಮುಂಚಿ ಪೂರ ಶುಂಠಿ ಬೇಯ್ಯಾಡು ಸರಿ ಕೊದ್ಯಾಡು ಬೊಕ್ಕ ಮೀನು ಮಲ್ತದೇನು ಮೀನನ್ನು ಪಾಡ್ನು ಓಯ್ ಅದಕ್ಕೆ ಹೊಸಂಗಪ್ಪೆ ಎಲ್ಲ ಜಾಸ್ತಿ ಆಗುದು ಕುಚ್ಚದ ಆಯ್ತಾ ಬಿಲ್ಲಿ
போடா ஹலோ ಮೂರು ಮೀನಿಗೆ ಮಸಾಲೆ ಬಾರ್ದಾಂಡು ಅದೇ ಅರೆಪು ಕುದ್ದಿಂದುಂಡು ಮೀನು ಪಾಡ್ಗ ಮೀದು ಕುಂಟಾರ್ದು ಪೂರ ಹಾಂಡು ತೂಲೆ ಪೂರ ಆಜಿರ್ದು ಪೂರ ಕುಂಟು ಪೂರ ಅಂಚ ಮೀನು ಫ್ರೈಲ ಹಾಂಡು ಅಂತ ಪತ್ತಾಯ ಅನಸ ದ್ರಾಕ್ಷಿ ತುಳ್ಳೆ ಭಾರಿ ಚಿಪ್ಪುಂಡು ಒಣಸ್ ಮಲ್ಪು ಕೊಟ್ಟೆ ಕಚ್ಪು ಮಲ್ತೀನಿ ಬಕ್ಕಂದು ಮುರು ಮೀನು ಮಲ್ಲ ಬಿಡ್ಚಿಂದು ಕಟ್ಟು ಮಲ್ತ್ಕೊಂತೀನಿ ನಾನು ಇಂಥ ವೀಡಿಯೋನ ಇಡೀಗೆ ಎಂಡ್ ಮಲ್ತಂದಿಲ್ಲ ಮಾತೆಲ್ಲ ಸಪೋರ್ಟ್ ಮಲ್ಪುಲೆ ಎನ್ನ ವೀಡಿಯೋ ನಿಮಗೆ ಇಷ್ಟ ಆದಿತ್ತು ದಯಮಲ್ತು ಮಾತೆಲ್ಲ ಲೈಕ್ ಮಲ್ಪುಲೆ ಬಕ್ಕ ಕಮೆಂಟ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಏರ್ಪುರ ಆತು ಜರ ಮಾತೆಲ್ಲ ಸಬ್ಸ್ಕ್ರೈಬರ್ ಅಲ್ಲೇ ಓಕೆ ಬಾಯ್